ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಇನ್ನು ಎನ್ನ ಮಾಮಿನ ಮಗಳು ಮೆಹಂದಿ ದೀಪಾಲ್ಗೆ ರೆಡ್ ಕೈಕಲ ತುಕ ಎಂಚ ದೀಪಾಲ್ ಪಂದ್ ಅಲೇ. ಹಾಯ್ ಗೈಸ್ ತುಲೆ ಎನ್ನ ಮಾಮಿನ ಮಗಳು ಮೆಹಂದಿ ಬಿಡ್ಪೊಂದುಲ್ಲಲು ಎಡೆ ಡಿಸೈನ್ ಬಿಡ್ಪೋವಲು ನಿಕಲೆ ಗೆರೆ ಗಾಂಡಲ ಮೆಹಂದಿ ಬಿಡ್ಪೋರಿಗೆ ಇತ್ತಂಡ ದೇ ಮೊಲೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಮೊಲು ಉಡುಪಿದಾಲು ಅಂಚನೆ ನಿಕಲೆ ಗೆರೆ ಗಂಡ ಬಿಡ್ಪೋರಿಗೆ ಮಲ್ತನ್ ನಾಟ್ ಎಡ್ಡೆ ಮೆಹಂದಿ ಬಿಡ್ಪೋವಲು ಫ್ರೀ ಕೌಲ ಮದ್ಮಲ್ಲ ಪೂರ ಬಿಡ್ಪೋರು ಎತ್ತನ ಬಿಡ್ಪೋವಲ್ ಮಾತ್ರ ಶೋಕ್ ಮದ್ ಬಿಡ್ಪೋವಲ್ ಮಾತ್ರ ನಿಕಲೆಗೆ ಏನು ಲಾಸ್ಟ್ಗೆ ತೋಪವೆ ಎಂಚ ಹಾಕೊಂಡು ಒಂದು ಮೆಹಂದಿ ಡಿಸೈನ್ ಎಂಚ ಪೂರ ಬಿಡ್ಪಾದಲ್ಪ ಅಂದು ಒಂದೆರಡು ಕಮೆಂಟ್ ಮನ್ಪ್ಲೆ ಯಾನು ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿಡು ಮೆನ್ಷನ್ ಮಲ್ತು ಪಾಡ್ವೆ ಮೊಲ್ಲ ಐಡಿ ಒಂದು ಉಡುಪಿ ಅಲ್ಲೇ ಇಲ್ಲಿ ಉಡುಪಿ ಅಲ್ಲ ಪಪ್ಪನ ಇಲ್ಲಿ ಸುರತ್ಕಲ್ ನಿಕಲೆ ಗೆರೆಗಾಂಡಲ ಉಡುಪಿ ದಾಖಲೆಗೆ ಇತ್ತಂಡಲ್ಲ ಮಲ್ಲೆಜ್ಜಿ ಅಲ್ಲಿ ಬರ್ಪಲ್ ಸುರತ್ಕಲ್ ದಾಖಲ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ತುಲೆ ಗಾಯ್ಸ್ ಈತ ಅರ್ಧ ಬಸ್ ಡಿಸೈನ್ ಬಿಡ್ಪದಾಂಡ್ ಅಂಚೆನ ಅಲ್ಲ ಕೈಕೆಲ್ಲ ಕಾಡೆ ಬಿಡ್ಪದು ತುಕ ತಪ್ಪಲ್ಲ ಇನ್ನಂಗೈತೆ ಡಿಸೈನ್ ಅದೇ ಒಂದು ಕೈ ಕಾಡೆ ಡಿಸೈನ್ ಬಿಡ್ಪಾದಿನಲ್ಲ ಇತ್ತೆ ಎನ್ನ ರೆಡ್ ಕೈಕ್ ಡಿಸೈನ್ ಬಿಡ್ಪೋಲ್ಗೆ ಎಡ್ಡೆ ಡಿಸೈನ್ ಬಿಡ್ಪಾದಲ್ ಮಾತ್ರ ನಿಕಲೆ ಗೆರೆಗಾಂಡಲ ಕಾಂಟ್ಯಾಕ್ಟ್ ಮಲ್ಪರಿತ್ತಂಡ ಕಮೆಂಟ್ ಮನ್ಪ್ಲೆ ಮೆಹಂದಿಗೆ ಆವಡ್ ಎಂಗೇಜ್ಮೆಂಟ್ಗೆ ಆವಡ್ ಗಾಯ್ಸ್ ಒಂಜಿಕಾಯಿ ಫುಲ್ ದಿಯಲ್ ಅಲೆಗಿತ್ತ ಒಂದೊಂದು ಡಿಸೈನ್ ಶೋಕ್ ಇಜ್ಜಿಗೆ ಅಲ್ಲಿ ಡಿಸೈನ್ ತಿಕ್ಕಿಜ್ಜಿಗೆ ಶೋಕ್ ಹತ್ತುಜಿ ಪನೊಂದುಲ್ಲ ನನ್ನ ಮಾಮಿನ ಮಗಳು ಬೆಚ್ಚೋಡುಲ್ಲ ಒಂದು ತುಲೆ ಗಾಯ್ಸ್ ಡಿಸೈನ್ ತುಲೆ ಒಂದು ಕೈತ ಮಸ್ತ್ ಶೋಕ ಅಂಡ್ ಎಂಕ್ ಮಸ್ತ್ ಇಷ್ಟ ಅಂಡು ಒಂದು ಕೈತ ಡಿಸೈನ್ ಒಂದೊಂದು ನನ್ನ ಪಿರೋ ಸೈಡ್ ಉಡ್ಪೋರುಂಡು ಕೈತ ಒಂದು ರೆಡ್ನೇ ಕೈತ ರೆಡ್ ಕೈತಲ್ಲ ಲಾಸ್ಟ್ ತೋಪವೆ ಎಂಚಾತನ ಒಂದು ಡಿಸೈನ್ ತೂಲೆ ನಿಕಲೆಗೊಂದು ವಿಡಿಯೋಲ ಪಾಡ್ವೇನು ಎಂಚಾತನ್ ಪಂದು ಇತ್ತೆ ನಿಕಲೆ ಗೊತ್ತಾ ಒಂದಿಜ್ಜಿ ಗೊತ್ತಾಪುಣ ಎಂಕ್ ಪಂಡ ದೂರಡು ವಿಡಿಯೋ ಮಲ್ತೊಂದಿಲ್ಲ ಅಂಚಾದ ಮಸ್ತ್ ಶೋಕ್ ಆತನ ಹೆಂಗೆ ಮಸ್ತ್ ಇಷ್ಟ ಆತನ ಹೆಂಗೆ ಒಂದು ಕೈತ ಮಸ್ತ್ ಶೋಕ್ ಆತನ ಮಸ್ತ್ ಇಷ್ಟ ಎಲ್ಲ ಆತನ ನಿಕಲ್ ಕಮೆಂಟ್ ಮಾಡ್ಲಿ ಓ ರೆಡ್ ಕೈಟ್ ಓ ಶೋಕ್ ಆತನ ಪಂದು ಒಂದು ವಿಷಯ ಪಂಡ್ರೆಡ್ ಗೈಸ್ ದಾದ ಪಂಡ ಈತ್ ಶೋಕ್ ಬಿಡ್ಪಾದಲ್ಲತೆ ಸತ್ಯ ಪಂಡ ಅಲ್ಲಿ ಓವೇ ಕ್ಲಾಸ್ಗಳ ಪೋತು ಜೋಲು ಒಂದಿತ್ತ ಮೆಹಂದಿದ ಅಂಚೆನೆ ನೈನ್ತರ್ದು ಸ್ಟಾರ್ಟ್ ಮಾಡಿದ್ರು ಅಂಡ ಫಸ್ಟ್ ಟೈಮ್ ಎಂಕೆ ಬಿಡ್ಪಾದೀನಿ ನೈನ್ತಡ್ ರೆಡ್ ಕೈಕ್ಲ ಅವಂತೆ ಶೋಕ್ ಆದಿತ್ತು ನಾನಲ್ಲೇ ಪನೊಂದಿತ್ತೆ ಬಿಡ್ಪ ಒಂದು ಎಪ್ಲ ಅಪ್ಪಗನಿಕ್ ಶೋಕ್ ಬಿಡ್ಪವ್ರಿಗೆ ಹಾಕೊಂಡು ಮಾತ್ರ ಎಂಕಿನಿ ಮಸ್ತ್ ಖುಷಿ ಅವನು ಮಸ್ತ್ ಟೈಮ್ ಬುಡ್ದಾಲ್ ಒಂದು ರೆಡ್ ಕೈಟೇನ ಬಿಡ್ಪ ಒಂದಿಲ್ಲ ಮಸ್ತ್ ಶೋಕ್ ಆತನೆ ಈ ಕೈತ ಮಸ್ತ್ ಶೋಕ್ ಆತನೆ ಇನ್ನು ನಿಕ್ಕಲ್ ಬೋರ್ಡ್ ಅಂದ್ರೆ ತುಲೆ ನಾನು ವಿಡಿಯೋ ಪಾಡ್ವೆ ಒಂದೇತ ಫೋಟೋಲ ಪಾಡ್ವೆ ಓ ಕೈತ ಶೋಕ್ ಆತನ್ ಪಂದ್ ಕಮೆಂಟ್ ಮಾಡ್ಲೆ ಅಂಚೆನೆ ಎನ್ನ ಫೇವ್ರೇಟ್ ಮಾಮಿನ ಮಗಲಿಂದ ಫನೋಲಿ ಎನ್ನ ಕಲೆಗೆ ಮುರಣಿದ ಲಾಗ್ಡ್ಲ ಪಂತೆ ಎನ್ನ ಒರ್ತಿ ಫೇವ್ರೇಟ್ ಮಸ್ತ್ ಇಷ್ಟದ ಒರ್ತಿ ಇಲ್ಲ ಬೈದಲ್ಲ ಎನ್ನ ಫೇವ್ರೇಟ್ ಪರ್ಸನ್ ಪಂದು ಅಂಚೆನೆ ಎಂಕ್ ಮಸ್ತ್ ಇಷ್ಟ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದಿಲ್ಲ ಎನ್ನ ಮಾಮಿನ ಮಗಲ್ಲ ಮಸ್ತ್ ಶೋಕ್ದ ಒಂಜಿ ಮೆಹಂದಿದ ಲಾಗ್ ಮಲ್ದೆ ತೂಲೆ ಪೂರೆಲ್ಲ ಅಂಚೆನೆ ಈ ವಿಡಿಯೋ ನಾನು ಇಡಿಗೆ ಎಂಡ್ ಮಂತೊಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.